ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ತೂವೊಂದುಪ್ಪುನ ಮಾತ ಜನಕ್ಲೆಗ್ಲ ಸೊಲ್ಮೇಲೆನ ಸಂದ ಒಂದು ಇನಿಯಾನ ಬಾದಾಮಿದ ಬಗ್ಗೆ ಪನೊಂದುಲ್ಲೆ. ವಿಡಿಯೋ ಲಾಸ್ಟ್ ಮುಟ ತುಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದು ಉಂಡು. ನಿಗುಲು ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಸಲ ತೂವೊಂದಿತ್ತಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾದಾಮಿಡ್ ನಮ ರಡ್ಡ್ ಬಗೆತ ಬಾದಾಮಿ ತೂವೊಲಿ. ಒಂಜಿನೆದಾದ್ ತೀಪೆ ಬಾದಾಮಿ ಬೊಕ್ಕ ಕೈಪೆ ಬಾದಾಮಿ. ತೀಪೆ ಬಾದಾಮಿ ತಿನ್ನರೆಗ್ ಯೂಸ್ ಮಲ್ಪುನು. ಕೈಪೆ ಬಾದಾಮಿ ಎಣ್ಣೆಗೆಪ್ಪರ ಯೂಸ್ ಮಲ್ಪುನು. ಬಾದಾಮಿನ ನಮ ತಿನ್ನಗ ಐಟ ಮಿತ್ತಿಪ್ಪುನ ಚೋಲಿಗೆತ್ತು ತಿನ್ನೋಡು. ದಯಗ್ ಪಂಡ ಐಟ ಇಪ್ಪುನ ಟ್ಯಾಲಿನ್ ಅಂಶ ನಮ ಚೋಲಿ ಸಮೇತ ಬಾದಾಮಿ ತಿಂಡ ಚೋಲಿ ನಮನ ದೇಹದ ಪೋಷಕಾಂಶನ ಹಾಳು ಮನ್ಪುಡು. ಬಾದಾಮಿನ ರಾತ್ರಿ ನೀರು ಪಾಡದು ಕಾಂಡ ಚೋಲಿಗೆತ್ತದು ತಿನ್ಪುನ ಎಡ್ಡೆ. ನೆನಪಾಯಿನ ಬಾದಾಮಿಡ್ ವಿಟಮಿನ್ ಬಿ ಇಪ್ಪುಂಡು. ಉಂದು ಕ್ಯಾನ್ಸರ್ ವಿರುದ್ಧ ಹೋರಾಟ ಮಲ್ಪುಂಡು. ಕಿನ್ನರ್ದಿಂಚಿ ಹುಷಾರ್ ಇತ್ತಿಜ್ಜಿಡ ಬಾದಾಮಿಯೇ ಮದ್ದು. ದಯಗ್ ಪಂಡ ಫೋಲಿಕ್ ಆಸಿಡ್ ಅಂಶ ಇಪ್ಪುಂಡು. ದಿನಾಲ ಬಾದಾಮಿನ ತಿನ್ಪುನೇಡ್ದು ಆಪಿನ ಆರೋಗ್ಯಕರ ಲಾಭಲು ದಾದ ಪಂದು ತೂಕ. ಹೃದಯ ಸಂಬಂಧಿ ಸೀಕ್ ಇತ್ತಂಡ ಕಡಿಮೆ ಆಪುಂಡು. ಮನ ಜೀವಡು ಉಪ್ಪುನ ಬೊಜ್ಜು ಕಡಿಮೆ ಮಲ್ತು ಹೃದಯ ಸಂಬಂಧಿ ಕಾಯಿಲೆ ಇತ್ತಂಡ ಕಮ್ಮಿ ಆಪುಂಡು. ಬಾದಾಮಿಡ್ ಹೆಚ್ಚು ಪೊಟ್ಯಾಷಿಯಂ ಇಪ್ಪುನೆದ್ದಾತ BP ಇತ್ತಿನಕುಲು ಬಾದಾಮಿನ ತಿನ್ನೋಡು. ಬಾದಾಮಿಡ್ ಜಾಸ್ತಿ ಫೈಬರ್ ಇಪ್ಪುನೆದ್ದಾತ ಜೀವಡು ಉಪ್ಪುನ ಕಲ್ಮಶ ವಿದಾಯ ಪಾಡುಂಡು. ಕೋಲಾನ್ ಕ್ಯಾನ್ಸರ್ ನಂಚಿತ್ನ ಸೀಕನ್ ನಿಯಂತ್ರಣ ಮನ್ಪುಂಡು. ದಿನಕ್ 4-5 ನೆನಪಾಯಿನ ಬಾದಾಮಿ ತಿಂಡ ಜೀರ್ಣಕ್ರಿಯೆ ಶಕ್ತಿ ಹೆಚ್ಚು ಆಪುಂಡು. ಬೊಕ್ಕ ಪಚನಕ್ರಿಯೆ ಸುಲಭವಾದ ಆಪುಂಡು. ಬಾದಾಮಿ ತಿಂಡ ಡಯಾಬಿಟಿಸ್ ಕಂಟ್ರೋಲ್ ಆಪುಂಡು. ಡಯಾಬಿಟಿಸ್ ಇತ್ತಿನಕುಲು ದಿನಕ್ 4-5 ನೆನಪಾಯಿನ ಬಾದಾಮಿ ತಿಂಡ ಎಡ್ಡೆ. ಜಿಂಕ್, ವಿಟಮಿನ್ B, ವಿಟಮಿನ್ E ಹೆಚ್ಚುಂಡು. ಮುಂದೆಡ್ದು ಜ್ಞಾಪಕ ಶಕ್ತಿ ಹೆಚ್ಚು ಆಪುಂಡು. ಬಾದಾಮಿ ತಿಂಡ ತೂಕ ಕಡಿಮೆ ಆಪುಂಡು. ಬಡವು ಕಮ್ಮಿ ಆಪುಂಡು. ಬಾದಾಮಿಡ್ ಫೋಲಿಕ್ ಆಸಿಡ್ ಉಂಡು. ಅಂಚಾದು ಪುಟ್ಟಿನ ಸಮಯದಿಂಚಿ ಏನಾಂಡಲ ಸೀಕು ಇತ್ತಂಡ ಬಾದಾಮಿ ತಿನ್ಲೆ. ವಿಟಮಿನ್ E ಹೆಚ್ಚಾದ ಇಪ್ಪುನೆದ್ದಾತ ನಮನ ಚರ್ಮನ ರಕ್ಷಣೆ ಮನ್ಪುಂಡು. ಬಾದಾಮಿಡ್ ಮ್ಯಾಂಗನೀಸ್ ತಾಮ್ರ ಹೆಚ್ಚಾದ ಉಂಡು. ಅಂಚಾದ ಜೀವದ ಶಕ್ತಿ ಹೆಚ್ಚು ಆಪುಂಡು. ನಮ್ಮ ದಿನಕ್ ಏಸು ಬಾದಾಮಿ ತಿನ್ನೊಲಿ ಪಂಡ 4 ಬಾದಾಮಿ ಹಿಡ್ದು 20 ಬಾದಾಮಿ ಮುಟ ತಿನ್ನೊಲಿ. ಬಾದಾಮಿಡ್ 100 ಕ್ಯಾಲೋರಿ ಇಪ್ಪುಂಡು. ಇಂಚಿನ ನನಲಾತ ಮಾಹಿತಿ ಕೊರ್ಪೆ ಮಾತ ಜನಕ್ಲೆಗ್ಲ ಸೊಲ್ಮೇಲು.